ಫ್ರೆಂಡ್ಸ್, ಎಂಚೊಲ್ಲಾರ್? ಮಾತೆರ್ಲ ಖುಷಿಟುಲ್ಲಾರ್ ಅಂದೆನ್ನುವೆ. ಯಾನ್ ಇನಿಲ ತೂಲೆ, ಮುಲ್ಪನಲ್ಲೆ ಅಡಿಗೆದ ರೂಮ್ದ ಅಲ್ಪನಲ್ಲೆ. ಎಂಜಿನ ಗೊತ್ತುಂಡೆ, ಯಾನೊಂಜಿ ವೀಡಿಯೋ ಗೋಂಟ್ ದಾರಾಯದ ಕಜಿಪುದ ವೀಡಿಯೋ ಮಲ್ತದೆ. ಕಜಿಪು ಕೋರಿದ ಕಜಿಪು ಆಂಡ ಗಸಿ ಮಲ್ತದೆ. ಅವು ಬಾರಿ ಮಿಸ್ಟೇಕ್, ಒಂಚೂರು ಸುಕ್ಕ ಅಂದ್ ಬಾರ್ದು ಪೋಂಡು. ಪಂಡ ಯಾನವು ವೀಡಿಯೋ ಮಲ್ತದ್ದು ಮಸ್ತ್ ಸಮಯ ಆಂಡ್. ಆಂಡ ಎಡಿಟಿಂಗ್ ಪೂರ ಮಲ್ತ್ ದೀತೆ ಅಂಚೆನೆ. ಪಂಡ ನಮ್ಮ ಅಪ್ಪ ಅಪ್ಪಗ ವೀಡಿಯೋ ಮಲ್ತದ ಅಪಾಗನೆ ದಾಲ ಪಾಡುಜಿ ಅದೇ. ಅಂಚ ಸಮಯ ಆದಿತ್ತುಂಡು. ಎಂಚಿನ ಒಂಜಿ ಕಂಪೀಸಾದ್ ಸುಕ್ಕಂದು ಪಾಡ್ದೆ. ಸ್ವಾರಿ, ಬೇಜಾರು ಮಲ್ಪೊಚಿ ಏರ್ಲ. ಪಂಡ ಸುಕ್ಕ ಕಜಿಪು ಎಂಚ ಉಂಡು ತೂಪೇರ್ ಲಾಸ್ಟ್ ಮುಟ್ಟ. ತೂದನಾಗ ದಾಯೆಗ್ ಸುಳ್ಳು ಪಂಡೇರ್ ಮಲ್ಪ ಎನ್ನೊಡ್ಚಿ. ಒಂಚೂರು ಬಾರಿ ಮಿಸ್ಟೇಕ್ ಆಂಡ್ ಒಂಚೂರು, ಆತೆ. ಸ್ವಾರಿ. ಬೊಕ್ಕ ಯಾನ್ ಇನ್ಲ ಒಂಜಿ ಎನ್ನ ಬಜ್ಜಿ ಎಂಚಿನೆ ಸುಕ್ಕ ಪಂಡದು ಬಜ್ಜಿ ನೀರು ಸಾರು ಮಲ್ದಾರ್ ಅಂದು ಬರೆತೇರ್, ಕಮೆಂಟ್ ಪಾಡ್ದಾರ್. ನೀರು ಸಾರು ಇಜ್ಜಿ, ಗೋಂಟ್ ದಾರಾಯ್ದ ಕೋರಿದ ಗಸಿ ಮಲ್ತದನ್ ಸೇಮಾದ ಅಡ್ಡೆಗ್. ನೀರು ಸಾರು ಯಾನ್ ಮಲ್ಪುಜಿ. ನೀರು ಏಪಾಲ ಮಲ್ಪುಜಿ ಯಾನ್. ಕಜಿಪ್ಪು ಗಸಿ ಗಸಿ ಮಲ್ಪೆ. ನೀರು ಓ ಮಲ್ಪೊಡೈನ್ ನೀರೇ ಮಲ್ಪೊಡಾಪುಂಡು, ಓ ಗಸಿ ಮಲ್ಪೊಡೈನ್ ಗಸಿಯೇ ಮಲ್ಪೊಡಾಪುಂಡು, ಅಂಚ. ಬೊಕ ಇನ್ನಿಲ ಯಾನ್ ಎಂಜಿನ ಗೊತ್ತುಂಡೆ, ಕಮೆಂಟ್ಗೆ ಆನ್ಸರ್ ಕೊರಿಯೆ ಯಾನ್. ರಡ್ಡ್ ಜನ ಕಮೆಂಟ್ ಪಾಡ್ದಾರ್, ಕಮೆಂಟ್ಗೆ ಆನ್ಸರ್ ಕೊರಿಯೆ ಯಾನ್ ನಿಕಲ್ನ. ಬೇಜಾರು ಮಲ್ಪೊಚ್ಚಿ, ಸಾರಿ. ಬೊಕ್ಕ ಎಂಚನ ಗೊತ್ತುಂಡೆ, ಇನ್ನಿ ಯಾನ್ ಒಂಜಿ ಮಸ್ತ್ ಒಂಜಿ ಅಡ್ಡೆ ಮಲ್ಪೊಡುಂದು ಉಲ್ಲೆ. ದಾದ ಗೊತ್ತುಂಡೆ, ಅಂದು ಕಜಿಪು ಪೂರ ಏಪಲ ಮಲ್ಪ. ಕಜಿಪುದಲ ಉಂಡು ಸುಮಾರು ವೀಡಿಯೋ ಉಂಡ, ನಲ್ಲ ಪಾಡ್ರೆ ಉಂಡು. ನಮು ನಮುಂದ ಕಜಿಪು ಮಲ್ತದ ಪಾಡುವೆ ಯಾನ್. ಬೊಕ ಇನಿ ಒಂಜಿ ಈ ಪೆಲಕಾಯಿದ ಸೀಸನ್, ಮಸ್ತ್ ಸೀಸನ್ ಆತೆ. ಅಂಚದ ಉಪ್ಪುನಾಗ ಇನಿ ಒಂಜಿ ಪೆಲಕಾಯಿದ ಒಂಜಿ ಅಡ್ಡೆ. ಲಾಸ್ಟ್ ಮುಟ್ಟ ತೂಲೆ. ಎಂಜಿನ ಗೊತ್ತುಂಡೆ, ಇಂದು ಪೆಲಕಾಯ್ದ ಗಟ್ಟಿ ಆತು, ದೋಸೆ ಆತು, ಗಾರಿ ಆತು. ಉಂದು ಒಂಜಿ ಸ್ಪೆಷಲ್ ಯಾನ್ ಪೆಲಕಾಯ್ದ ಒಂಜಿ ಅಡ್ಡೆ ಮಲ್ಪೊಡುಂದುಲ್ಲೆ ಸ್ಪೆಷಲ್. ಅವು ಲಾಸ್ಟ್ ಮುಟ್ಟ ತೂಲೆ. ದಾಯೆ ಗೊತ್ತುಂಡೆ, ಲಾಸ್ಟ್ ಮುಟ್ಟ ತೂಯರ್ಂದಂಡ ನಿಕ್ಲೆಗ್ಲ ಮಲ್ಪೊಲಿ. ಐಕ್ ಎಂಚಿನ ಪೂರ ಬೋಡುಂದು ಯಾನ್ ನಿಕ್ಲೆ ಪನ್ಪೆ, ಎಂಚಿನ ಪೂರ ಆವೊಡುಂದು. ಪ್ಲೀಸ್ ಫ್ರೆಂಡ್ಸ್, ಏರ್ ಪೂರ ಫಸ್ಟ್ ಟೈಮ್ ನಲಿನ್ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ, ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ತದು ತೂಲೆ. ಬೊಕ್ಕ ಕಮೆಂಟ್ ಕೊರ್ರೆ ಮರಪೋಚೆ. ಪ್ಲೀಸ್ ಕಮೆಂಟ್ ಕೊರ್ಲೆ. ಪ್ಲೀಸ್ ಕಮೆಂಟ್ ಆತು, ಉಂದು ಲೈಕ್ ಕೊರ್ರೆ ಮರಪೋಚಿ. ಬೊಕ್ಕ ಕಮೆಂಟ್ಲ ಪಾಡ್ಲೆ. ಕನ್ನಡೊಡು ಆಯ್ನಾತ್ ಕಮೆಂಟ್ ಪಾಡ್ಲೆ. ಇಂಗ್ಲೀಷ್ ಇರುದಿಲ್ಲ, ಕನ್ನಡ ಪಾಂಡೆ ಖಂಡಿತ ಆನ್ಸರ್ ಕೊರ್ಪೆ ನಿಕ್ಲ್ನ ಕಮೆಂಟ್ಗೆ. ಅಂಚಾದ್ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಫ್ರೆಂಡ್ಸ್. ಕಾಸು ಬರ್ರೆಲ್ಲ ನಿಕ್ಲೆರ್ದೆ ಕಾರಣ ಎಂಕ್ ನನಲ ಬೇಗ ಬೇಗ. ನಿಕುಲು ಒಂಚೇನೆ ಸಬ್ಸ್ಕ್ರೈಬ್, ಲೈಕ್ ಕೊರೊಂದು ಎನ್ನ ಯೂಟ್ಯೂಬ್ ತೂ ವೀಡಿಯೋ ತೂವೊಂತಡ ಖಂಡಿತ ಕುಡ ಕುಡ ಕಾಸು ಬರ್ಪುಂಡು ಎಂಕ್. ನಿಕ್ಲೆರ್ದ್ ಎಂಕ್ ಒಂಜಿ ಮಸ್ತ್ ಒಂಜಿ ಎಲ್ಪ್ ಆಪುಂಡು ಅಂಚ. ಬೊಕ್ಕ ಉಂದು ಒಂಜಿ ಪೆಸ್ಸಾಲ್ ಪಲಕಾಯ್ದ ಅಡ್ಡೆ, ನಿಕುಲ್ಲ ಮಲ್ತುದೂಲೆ. ಬೊಕ್ಕ ಎಂಜಿನ ಪೂರ ಐಕ್ ಪಾಡ್ರೆ ಉಂಡು, ದಾದ ಪಂಡ್ದ್ ಯಾನ್ ನಿಕ್ಲೆ ಪನ್ಪೆ. ಬೊಕ್ಕ ನಮನನೆ ಮರಟ್ ಆಯಿನ ಪೆಲಕಾಯಿ ಉಂದು. ಎಲ್ಯ ದೋತ ಮರಟ್ ನಲೈನ್ ಪೆಲಕಾಯಿ ಆತುಂಡು. ಐಟ್ ಒಂಜಿ ಮರಟ್ ಉಂಡು, ನನಲ ಒಂಜಿ ದೈದೆ. ಯಾನ್ ತೊಜ್ಪಾವೆ ನಿಕ್ಲೆಗ್. ಎಲಿಲ್ಯ ಎಲಿಲ್ಯ ಪೆಲಕಾಯಿ ಆತು, ಮಸ್ತ್ ಮಲ್ಲಜ್ಜಿ, ಎಲ್ಯ ಪೆಲಕಾಯಿ ಆತುಂಡು ಅಂಚ. ಅಂಚ ಸರಿ ಬಲ್ಲೆ ನಮ್ಮ ಯಾನ್ ಮರನ್ ತೊಜ್ಪಾವೆ ನಿಕ್ಲೆ, ಪೆಲಕಾಯ್ದ ಮರ. ಬೊಕ್ಕ ಐಟ್ ಎಲ್ಯ ಪೆಲಕಾಯಿ ಆತುಂಡ ದೆತ್ತ್ ದೀತೆ, ಮುರಾನಿ ದೆತ್ತ್ ದೀತೆ. ಪಂಡ ಮಂಗೇರ್ಲು ಬರ್ಪ ಬುಡ್ಪುಜ. ಒಂಜಾಂಡಲ ಮರಟ್ ಉಂಡಂದ್ ತೊಜ್ಪಾವೆ ನಿಕ್ಲೆಗ್. ಒಂಜಿ ದೀತೆ, ಐನ್ ಮಂಗೆ ಕೊಂತುಂಡ ದಾದಂದ್ ಗೊತ್ತುಜ್ಜಿ. ಆಂಡ ಐಕ್ಲೆಗ್ಲ ಬಡ ಆಪುಂಡತ ಪಾಪ. ಯಾನ್ ಬೊಂಡ ಪೂರ ದೆಪ್ಪರೆ ಬನ್ನಗ, ತಾರಾಯಿ ದೆಪ್ಪರೆ ಬನ್ನ ಎಂಕ್ ಮಸ್ತ್ ಕೋಪ ಬರ್ಪುಂಡು. ಬೊಕ್ಕ ಈ ಪೆಲಕಾಯಿ ಉಂದು ಪೂರ ತಿಂದುಂಡ, ಕುಕ್ಕು ಪೂರ ತಿನ್ನಾಗ ತಿನ್ನಡ, ಐಕ್ಲೆಗ್ಲ ಬಡ ಆಪುಂಡು ಅತ್ತ ಅಂದ್ ಆಪುಂಡು ಅಂಚ. ಬಲ್ಲೆ ನಮ್ಮ, ಯಾನ್ ನಿಕ್ಲೆ ಪೆಲಕಾಯ್ದ ಮರ ತೋಜ್ಪ. ಐಟ್ ಸುಮಾರು ಪೆಲಕಾಯಿ ಆತುಂಡು. ಒಂಜಿ ಬುಡ್ತೆ, ಒಂಜಿ ರಡ್ಡ ದನ್ನ ಬುಡ್ತೆ. ಬೊಕ್ಕ ಕೊಯ್ತೆ ಯಾನ್, ದೆತ್ತ್ ಕನತ್ ದೀತೆ. ಅರ್ಧ ದೆಪ್ಪದೆ ಎಂಕ್ಲೆ ಎಕ್ಕುಜ, ಒಂತೆ ಮಿತ್ತುಡ್ ಆತುಂಡು ಅಂಚ. ಬಲ್ಲೆ ಯಾನ್ ಒಯ್ಟ್ ಆತುಂಡ ಪೆಲಕಾಯಿನೆಲ್ಲ ತೋಜ್ಪಾವೆ. ಚೀಪೆ ಉಂಡು ಮಸ್ತ್. ಬೊಕ್ಕ ಅಡ್ಡೆ ಮಲ್ಪುಗ, ನನ ತಡ ಮಲ್ಪುನು ಬೊಡ್ಚಿ. ನಿಕ್ಲೆ ಮರಲ ತೋಜ್ಪಾವೆ, ಐಕ್ ಕೊಯ್ದು ದೀತುನ ಪೆಲಕಾಯಿಲ ತೋಜ್ಪಾವೆ, ದೋತ ಪೆಲಕಾಯಿ. ಬೊಕ್ಕ ಅಡ್ಡೆ ಎಲ್ಲ ಇತ್ತಾನೆ ಮಲ್ಪುಗ ನಮ. ಬಲ್ಲೆ ಫ್ರೆಂಡ್ಸ್, ಬೇಗ ಬೇಗ ಅಡ್ಡೆ ಮಲ್ಪುಗ ಪೂಯಿ. ಬಲ್ಲೆ ಬಲ್ಲೆ. ತೂಲೆ, ಪೆಲಕಾಯಿ ಕೊನೊತುಂಡು ಮಾತ್ರ. ಒಂಜಿ ಬುಡ್ದಿತ್ತೆ ಯಾನ್, ಐನ್ ಪತೊಂದು ಪೋತುಂಡು. ಆಂಡ್ಲ ತೊಟ್ಟೆ ಪೂರ ಕಟ್ಟುದೀತ. ತೂಲೆ, ತೊಟ್ಟೆ ಕಟ್ಟುದು ತೂಲೆ, ಮರಕ್ಕೆ ತೊಟ್ಟೆ ಕಟ್ಟುದ. ಆಂಡಲ್ಲ ಮಂಗೆ ಪತ್ತೊಂದೆ ಪೋತುಂಡು ಏತು ತೊಟ್ಟೆ ಆಟುಂಡಲ ದೀಪುಜಿ ಮಂಗೆ ನೆಟ್ಟೆ ಆತನ ಪೆಲಕ್ಕಾಯಿ ಆಂಡ ಮಂಗೆ ಕೊಂತುಂಡು ಯಾನ್ ಮುರನ್ ಮಂಗೆರ್ಲು ಮಸ್ತ್ ಇತ್ತ ಐಕ್ ಪಕ್ಕ ಪಕ್ಕ ದೆತ್ತದು ಕೊನೆ ಪೆಲಕ್ಕಾಯಿನ್ ದೆಪ್ಪಾಯ ಮೆರಡ ಒಂಜಿ ರಡ್ಡದನ್ನ ದೀದು ಬುಡ್ದಿತ್ತೆ ಆಯಿನ್ ಪತ್ತೊಂದು ಪೋತುಂಡು ಮಿತ್ತೊಲ್ಲ ಒಂಜಿ ಉಂಡ ಅನ್ನ ತೂಲೆ ತೊಟ್ಟೆ ಆಟದೇರ್ ತೂಲೆ ಲೈಟ್ ಒಂಜಿ ಪೋಡು ಮರಕ್ಕೆ ತೊಟ್ಟೆ ಕಟ್ಟುದುಂಡು ಪ್ಲಾಸ್ಟಿಕ್ ಐಟ್ ಒಂಜಿ ಉಂಡು ಅಲ್ಲೇ ಓನೆಟ್ ಒಂಜಿ ಕಟ್ಟುದಿತ್ತೇರು ಐಟೆ ಪತ್ತೊಂದು ಪೋತುಂಡು ಐನ್ ಹೆಜ್ಜಿ ದಾದ ಒಂಜೆಕ್ ತೊಟ್ಟೆ ಕಟ್ಟುದಿತ್ತು ರಡ್ಡು ರಡ್ಡು ಮೂಜೆಕ್ ತೊಟ್ಟೆನೆ ಕಟ್ಟುದುನಿ ಎಂಕುಲು ಪ್ಲಾಸ್ಟಿಕ್ ಆಂಡ ಕೊನೊಪುಂಡು ಅದೇ ಐಕ್ ಎಲ್ಯ ಎಲ್ಯ ಗಿಡ ಆತು ಮಸ್ತ್ ಮಲ್ಲ ಜಲ ತೊಟ್ಟೆ ಕಟ್ಟುದಿತ್ತು ಅಲ್ಲೇ ತೊಟ್ಟೆ ಕಟ್ಟುದು ಮಲ್ಪ ಅರ್ಧ ದೇಯ್ದೇರು ಮುಲ್ಪ ಒಂಜಿ ತೊಟ್ಟೆ ಉಂಡು ಅಲ್ಪ ಒಂಜಿ ಉಂಡು ರಡ್ಡ್ ತೊಟ್ಟೆ ಕಟ್ಟುಂಡಲ ಐಕುಲು ದೀಪುಜಿ ಒಂಜಿ ಇತ್ತುಂಡು ಪತ್ತೊಂದು ಪೋತ ಎಂಜ ಅಲ್ಪರ್ಲ ಆಪುಜಿ ಐಕ್ಲೆಗ್ಲ ಬಡ್ಡೆ ಆಪುಂಡತ್ತ ಅಂಚ ತೋಜುಂಡು ಕೊನೊಪುಂಡು ದಾದ ಆಲ್ಪುಂಡು ಎಲ್ಯ ಆತುಂಡು ಪೆಲಕ್ಕಾಯಿಲ ಮಸ್ತ್ ಮಲ್ಲ ಆತುಜಿ ತೂಲೆ ಮುಲ್ಪ ಉಂಡು ತೋಜ್ಪಾವೆ ಅಂತಲೆ ಪಂಡ ಎಲ್ಯ ದಯ್ಯಾತೆ ಅಂಚ ಎಲ್ಯ ಪೆಲಕ್ಕಾಯಿ ಆತುಂಡು ಯಾನ್ ಕೊಯ್ದಿತ್ತೆ ಒಂಜಿ ರಡ್ಡ್ ಮೂಜಿ ರಡ್ಡ್ ತಿಂತೆ ಎಂಕುಲು ಒಂಜಿ ಐನಾಜಿ ಪೆಲಕ್ಕಾಯಿ ಆದಿತ್ತುಂಡು ರಡ್ಡ್ ಪರ್ಂದ್ ದಿತ್ತುಂಡು ತಿಂತ ಬೊಕ್ಕ ಹಾ ಕಮ್ಮೆನ ಉಂಡು ಬೊಕ್ಕ ಎಂಜಿನ ಪಂಡ ಒಂಜಿ ಕೊಯ್ದಿತ್ತ ದೀತೆರ್ ಬೊಕ್ಕ ರಡ್ಡ್ ಇತ್ತುಂಡು ಕೊನೊಂಡು ಮಂಗಿ ಅಂಚ ಯಾನ್ ಮುರಾನಿದ ಒಂಜಿ ವೀಡಿಯೋ ತೋಜ್ಪಾವೊಡುಂದಿತ್ತೆ ಎಂಕಲ್ನ ಮರಟ್ ಪೆಲಕ್ಕಾಯಿ ಆತುಂಡು ಮಸ್ತ್ ಖುಷಿ ಆತೆ ಪೆಲಕ್ಕಾಯಿ ಆಂಡ ಪ್ಲಾಸ್ಟಿಕ್ ಮುಚ್ಚಿದಿಂಡಲ ಮಂಗೆರ್ಲು ಬುಡ್ಪುಜ ಕೊನೊಪ ಬೊಕ್ಕ ಎಂಚಿನ ಆಂಡ ಕುಡ ಉಂದು ತಾರಾಯಿ ಬೊಂಡಲ ಅಂಚೆನೆ ಎಂಕುಲು ಕ್ರಾಯಿಗೆ ಕನವೊಡಾತ್ರೆ ಈ ಸರಿ ಒಂಜಿ ದಾದನ ಗೆಲ್ಲು ಪೂರ ಮರಕ್ಲೆನ ಪೂರ ಕಡ್ಪಾದ್ ಒಂತ ತಾರಾಯಿ ಉಂಡು ಅಂಚ ಇಜ್ಜಿಂಡ ಎಂಕುಲು ಕ್ರಾಯಿಗೆ ಕನಪುನು ಅಂಚ ಈ ಸರಿ ಕ್ರಾಯ್ ಕನಯಿಜ ಕ್ರಾಯ್ ಕನರೆ ತಿಕ್ಕಿಜಿ ತೂಲೆ ತಾರಾಯಿ ಪೂರ ಒಂತೆ ಉಂಡು ಅಂಚ ಎಂಕ್ಲೆಗ್ ನೆಟ್ಟೆ ಕಲೆಪುನಿ ಯಾನ್ ತಾರಾಯಿ ಯಾನೆ ಕಲೆಪೆ ನೆಟ್ಟೆ ಅಂಡ ಎಡ್ಡೆ ಆಪುಂಡು ಮೂರ್ದು ಅಡ್ಡೆ ಮಲ್ಪುಗ ತೂಲೆ ಅರ್ಧ ಪೆಲಕ್ಕಾಯಿದ ಪಚ್ಚಿರ್ ದೆತ್ತೆ ಯಾನ್ ಅರ್ಧ ಪೆಲಕ್ಕಾಯಿ ಆವು ಅರ್ಧ ಪೆಲಕ್ಕಾಯಿ ದೀತೆ ಒಂತೆ ಅರಿ ಪಾಡ್ದೆ ಮೂಜಿ ಪಾವು ಅರಿ ಪಾಡ್ದೆ ಯಾನ್ ಐಕ್ ಸಲಾದ್ ತೂಲೆ ಅರಿ ಮೂಜೇ ಪಾವು ಪಾಡ್ದೆನ ಬೊಕ್ಕ ಒಂಜಿ ಕಡಿ ಈತ್ ತಾರಾಯಿ ಬೋಡು ಈತ್ ತಾರಾಯಿ ಪಾಡ್ರೆ ಉಂಡು ಐಕ್ ಯಾನ್ ಕುಡ ಐತ ಮಿತ್ತ್ ತೂಲೆ ಈತ್ ಎಡ್ಡೆ ಮುಂಚಿ ಈತ್ ಏಲಕ್ಕಿ ಪಾಡ್ಗ ಏಲಕ್ಕಿ ಪಾಡ್ಂಡ ಮಸ್ತ್ ಕಮ್ಮೆನ ಬರ್ಪುಂಡು ಮತ್ ಬೊಕ್ಕ ಮಸ್ತ್ ಕಮ್ಮೆನ ಬರ್ಪುಂಡು ತಿನ್ಕ ತಿನ್ಕಂದು ಆಪುಂಡು ಎಡ್ಡೆ ಮುಂಚಿ ಪಾಡೊಡು ದಾಯೆ ಪಂಡ ಒಂಚೂರು ಚೂರು ಖಾರ ಬೋಡು ಐಕ್ ಚೂರು ಮಸ್ತ್ ಆತು ಚೂರು ಚೂರು ಖಾರ ಐಕ್ ಉಂದು ಈ ಉಂದು ಪೆಲಕ್ಕಾಯಿನ ಸರಿ ನಮ್ಮ ಎಲ್ಯೆಲ್ಯ ಪೀಸ್ ಮಲ್ಪುಗ ಪೆಲತಾರಿ ಪೂರ ದೆತ್ತುದು ಎಲ್ಯೆಲ್ಯ ಪೀಸ್ ಮಲ್ಪುಗ ಮಾತ್ರ ಪಚ್ಚಿರ್ ಒಂತೆ ತೂಲೆ ಮಸ್ತ್ ಎಲ್ಯ ಆಯಿನೆರ್ದಾದ್ರ ಬೊಕ್ಕಲ ಎಲ್ಯಗ ಒಂತೆ ಉಂಡು ದೀತೆ ಪಚ್ಚಿರ್ ಮಸ್ತ್ ಎಲ್ಯ ಉಂಡು ಅಂಚ ಸರಿ ನನ ನಮ್ಮ ನೆನ್ನೆ ಒಟ್ಟುಗು ಪೂರ ಪಾರ್ದ್ ಕಡೆಕ್ಕ ತೂಲೆ ಪೆಲಕ್ಕಾಯಿನ್ ಗುಜ್ಜೆನ್ ತೂಲೆ ಎಲ್ಯ ಪೀಸ್ ಮಲ್ತೆ ಮಸ್ತ್ ಎಲ್ಯ ಪೀಸ್ ಮಲ್ತೆ ತಾರಾಯಿ ಪೆರೆದಾಂಡ್ ಪೆಲ್ತಾರಿ ತೂಲೆ ಅಪಗ ಅಪಗದ ಉಂಗಿ ಒಂಥರ ಬೊಲ್ದಾಂಡ ಇತ್ತೆ ಒಂಜಿ ಪೆಲ್ತಾರಿ ತೂಲೆ ಸೋಕು ಆಪುಂಡು ನೆನ್ನೆ ಇತ್ತೆನೆ ಕಚ್ಪ್ ಮಲ್ಪೊಡು ಬಾರಿ ಶೋಕು ಆಪುಂಡು ಬೊಕ್ಕಲ ಆದ್ರೆ ಇನಿ ಕಚ್ಪ್ ಮಲ್ತೊಂದಿಜ್ಜಿ ನುಂಗೇಲ್ ಮೀನು ಮೀನು ಪಾರ್ದ್ ಕಚ್ಪ್ ಮಲ್ತಂಡ ಬಾರಿ ಶೋಕು ಆಪುಂಡು ನನ ನಮ ಅರಿ ಕಡೆಕ್ಕ ಏಲಕ್ಕಿದ ಕೋಡ್ ದೆತ್ತುದು ದೀಯೆ ಕುಡ ಕಮೆಂಟ್ ಬರು ಎಂಕ್ ಇಜ್ಜಂಡ ಏಲಕ್ಕಿದ ಕೋಡುಲ ಪಾಡ್ಯಾರ ಅಂದ್ ಐಕ್ ಬೇಗ ನಿಕ್ಲೆಗ್ ತೋಜ್ಪಾಯಿನಿ ಯಾನ್ ತೂಲೆ ತುಂಬುದು ದೀತೆ ಉಂದು ರೇಸಂದರಿ ಕಜಾರಿ ಪಾಡ್ರೆ ಬಲ್ಲಿ ಪಂಡ ಒಂಚೂರು ಗಟ್ಟಿ ಅಂಡ ಅಂದ್ ಪೆಲಕಾಯಿ ಗೆಡ್ಡೆ ಆಪುಂಡು. ಪೆಲಕಾಯಿದ ಕಜಾರಿ ಇತ್ತಲ್ಲ ಮಲ್ಪೊಲಿ, ಗಟ್ಟಿ ಅಂಡ ಮಲ್ಪೊಲಿ. ಇಂದು ಬಂದ ಒಂಚೂರು ಗಟ್ಟಿ ಆವೊಡು ಈ ಅಡ್ಡೆ ಮಲ್ಪರೆ ನಮಕ್. ಐಕ್ ಇದು ಪಾಡ್ದಾಯಿನಿ ಪೆಲಕಾಯಿ ಪಾಡುಗ, ಪಚ್ಚಿರು ಪಾಡುಗ, ತಾರಾಯಿ ಕುಡೋರ ಪಾಡ್ದು ಕಡೆಕ್ಕ. ತುಲಿ ನೀರು ಮೈತಿ ಜಿಂಡಲ ತೆಲ್ಪೆ ಆಪುಂಡು. ಒಂಚೂರು ನೆಕ್ಕ ತಾರಾಯಿ ಪಾಡ್ದು ಕುಡ ಕಡೆಕ್ಕ. ತೂಲೆ ಫ್ರೆಂಡ್ಸ್, ಇಂಚ ಆವೊಡು. ಒಂದು ಗಟ್ಟಿ ಆಂಡ್, ಗಟ್ಟಿ ಆಂಡ್ ಉಂದು. ಬೊಕ್ಕ ಕುಡ ಕುಡ ನೀರು ಒಂತೆ ಅರ್ತದ ಪಾಡೋಡು. ನೀರಿಂಚ ಪೊರ್ಲು ಅರ್ತದ ಪಾಡುಗ. ಅಂಡ ಪೆಲಕ್ಕಾಯ್ಡ್ ಅವು ನೀರು ಆಪುಂಡು. ಅಂಚ ಅಂಚ ಅರ್ತದ ಪಾಡ್ಲೆ ನಿಕುಲು. ಪೊಡಿಪ್ಪು ಪಾಡು, ಪೊಡಿಪ್ಪು ಅದು ಕಲ್ಲುಪ್ಪು ಪಾಡುಗ. ಉಪ್ಪು ನನೊರ ಪಾಡೊಡು ಇಜ್ಜಿ. ತೂದು ಬೊಕ್ಕ ಕಮ್ಮಿ ಆಂಡಲ ಪೊಡಿ ಉಪ್ಪು ಪಾಂಡಲ ಯಾವು. ಮಸ್ತ್ ಇತ್ತೆ ಯಾನ್ ಉಪ್ಪು ಪಾಡಿ ಅಂದುವೆ ಯಾವುಂಡು. ಸರ್ತಿ ಕಡೆದಾಂಡ್ ಒಂತೊಂತೆನೆ ಪಾಡೋಡು. ದಾಯೆ ಗೊತ್ತುಂಡು ಇಜ್ಜಿಂಡ ಆಪುಜಿ ಕಡೆಯರ. ಮಿಕ್ಸಿಡ್ ಕಡೆಪುನಾಂಡ ಒಂತೊಂತೆನೆ ಪಾಡೋಡು. ಬಾರಿ ಪಾಡ್ದು ಕುಡೋಡು ತಾರಾಯಿ ಪಾಡ್ಕ. ಬೊಕ್ಕ ನಮ್ಮ ಮಿಕ್ಸ್ ಮಲ್ಪೊಡು, ಸರಿ ಐನ್ ಮಿಕ್ಸ್ ಮಲ್ಪೊಡು. ಇಜ್ಜಿಂಡ ಉಂದು ಆಪುಜಿ ಟೇಸ್ಟಿ ಪೂರ. ಖಾಲಿ ಮಿಕ್ಸ್ ಮಲ್ಪಂದೆ ನಮ್ಮ ಉಂದು ಮಲ್ಪರ ಆಪುಜಿ, ಇಂಚಿನೆ ಅಡ್ಡೆ ಮಲ್ಪರ ಆಪುಜಿ. ಸರಿ ಮಿಕ್ಸ್ ಮಲ್ಪೊಡು. ಐನ್ ನೀರು ಮಾತ್ರ ಮೈಪೊಡ್ಚಿ ಒಂಜೊಲ್ಲು ಕಡೆನಾಗ. ಅತ್ತಂಡ ನೀರು ಮೈಪರ ಬಲ್ಲಿ ಒಲ್ಲ. ದೋಸೆ ಗಂಡ ಮಾತ್ರ ನೀರು ಮೈಪೊಡು. ಪೂರ ಅರಿಯೊಂತ ಇತ್ತಂದು ಲಾಸ್ಟ್ಗೆ ಒಂದು ಪೆಲಕಾಯಿನ ಪೂರ ಪಾಡುಗ. ಚೇನಿ ಮಲ್ಪುಲೆ. ಇಂಚ ಒಂಜಿ ನಾಲೈನ್ ಸರ್ತಿ ಕಡೆಂಡ ಮಸ್ತ್ ಅರಿವಾಂಡ ಜಿಂಜ ಸರ್ತಿ ಕಡೆಯರ ತಿಕ್ಕುಂಡು ನಮಕ್. ಅಂಚ ಬೊಕ್ಕ ತಾರಾಯಿನ್ ಒಂಜಿ ಚೂರು ಬಂದು ಬಿರ್ಕುಗ, ಒಂಜಿ ಈತೆ ಬಿರ್ಕುಗ. ಚೂರು ತಿನ್ನಾಗ ಚೂರು ತಿಕ್ಕರೆ ಅವು ಚೂರು ಬಿರ್ಕೆ. ಬೊಕ್ಕ ನಮ್ಮ ಪಾರ್ದ್ ಕಡೆಕ ಪೂರ ಲಾಸ್ಟ್ ಆಂಡ್. ಚೂರು ಬಿರ್ಕುಂಡು ತಾರಾಯಿ ಮುಚ್ಚಲ ಒಂಜಿ ಮುಚ್ಚಿದ ಮುಚ್ಚಲ ಅಂಚ ಮುಚ್ಚಿದ್ ಮಸ್ತ್ ಸೋಕಾಪುಂಡು ಫ್ರೆಂಡ್ಸ್. ಮಸ್ತ್ ಒಂದು ಒಂಥರ ಏಲಕ್ಕಿ ಮಸ್ತ್ ಪಾಡ್ದ ನಮ್ಮ ಎಡ್ಡೆ ಮುಂಚೆ ಎಲ್ಲ ಖಾರ ಏಲಕ್ಕಿದೆಲ್ಲ ಪೂರ ಗಮ್ಮ ಅನ್ಪುಂಡು ಏಲಕ್ಕಿ. ಅಂಚ ಉಪ್ಪುನಗ ಭಾರಿ ಟೇಸ್ಟಿ ಆಪುಂಡು. ಭಾರಿ ಟೇಸ್ಟಿ ಆಯಿನ ಒಂಜಿ ಅಡ್ಡೆ ಆಪುಂಡು, ಭಾರಿ ಸೋಕು ಆಪುಂಡು. ಪಂಡ ಜೋಕುಲು ತಿನ್ಪೆರ್. ಈ ಗಟ್ಟಿ ಪೂರ ಮಲ್ತ್ ದೀನ್ಯ ಒಂಥರ ಜೋಕುಲು ತಿನ್ರೆ ಕೇಂಜೆರ್. ದೋಸೆ ಎಲ್ಲ ಜೋಕುಲು ತಿನ್ಪೆರ್. ಪಲಕಾಯ್ದ ದೋಸೆ ಪೂರ ಎನ್ನಲ ಮೂಲು ಜೋಕುಲು ತಿನ್ನೊಂದಿತ್ತೆರ್. ಅಂಚಾದ್ ಉಪ್ಪುನಗ ನಿಕುಲು ನೆನ್ನ್ ಯಾನ್ ಗಟ್ಟಿ ಆವರೆಗ್ ಬಂದ ಮಾಜಾರೆ ಬಲ್ಲಿ. ಎಂಚಿನ ಮಲ್ಪೊಡು ನಿಕ್ಲೆ ಪನ್ಪೆ ಯಾನ್. ಬಲ್ಲೆ ನೆನ್ ಓಲು ದೀಪುನು ಪನ್ಪೆ, ನಿಕ್ಲೆ ಗೊತ್ತಾವು ಅರ್ಧ. ತಪ್ಪಾಂಡ್. ಪೀಸ್ ಫ್ರಿಜ್ಡ್ ದೀಯೆ ಯಾನ್. ನನ ಒಂಜಿ ಅರ್ಧ ಗಂಟೆ ಆನಗ ಬಂದ ಗಟ್ಟಿ ಆಪುಂಡು. ದಾದೆಕ್ಂದ್ ಯಾನ್ ಪನ್ಪೆ ನಿಕ್ಲೆಗ್ ಎಂಚಿನ ಅಡ್ಡೆ ಮಲ್ಪುನುಂದು. ತೂಲೆ, ಯಾನ್ ಮುಲ್ಪ ಬಂದ್ ಬಂದ ಕಡೆ ದೀತೆ. ಪೆಲಕ್ಕಾಯಿ ಪೂರ ಪಾರ್ದ್, ಪಚ್ಚಿರ್ ಪಾರ್ದ್ ಪೂರ ಬಂದ ಕಡೆ ದೀತೆ. ಮಮ ಮುಲ್ಪ ನನ ತೊಂದರ್ದಾರ ದೀದ್ ಬಂದ್ ಎಂಚಿನ ಆಂಡ್ ತೂಕ. ಒಂತೆ ಯಾನ್ ಉಂದು ಪಂಡ ಗಟ್ಟಿ ಆವಡ್ ದೀತೆ. ತೂಲೆ, ಲಾಸ್ಟ್ ಮುಟ್ಟ ತೂಲೆ ಎಂಚಿನ ಪೂರ ಮಲ್ಪುಗ ನೆಟ್ಟ್ ಪಂಡದ್. ನಮ ಇತ್ತೆ ಎಲ್ಯ ತೊಂದರ್ದಾರಟ್ ಒಂತೆ ನೀರು ಮೈತ್ ದೀಕ ಗ್ಯಾಸ್ ಗ್ಯಾಸ್ ಬೇಯಾರ್ ದೀಕ. ಎಲ್ಯ ತೊಂದರ್ದಾರ ತೂಲೆ, ಎಲ್ಯ ಕಿನ್ಯ ತೊಂದರ್ದ ಖರ ಅಂಚ. ಅಲ್ಪ ನೀರು ದೀಕ ಎಲ್ಯ ತೊಂದರ್ದ ಕರೆಕ್ಟ್. ತೂಕ ಬಂದ ಎಂಚಿನ ಆತನ್ ತೂಕ. ಒಂತೆ ಗಟ್ಟಿ ಆತಂಡ ಯಾವು ಮಲ್ಲೆಜ್ಜಿ. ಮಸ್ತ್ ಗಟ್ಟಿ ಆವಡುಂದಲ ದಾಲಜ್ಜಿ. ಒಂತೆ ಗಟ್ಟಿ ಆತಂತಲೆ ಕಡಂತೆ ತೆಲುಪಿತ್ತಂಡ, ಒಂತೆ ತೆಲುಪಿತ್ತಂಡ. ಇತ್ತೆ ಒಂತೆ ಗಟ್ಟಿ ಆಂಡ್. ಇಂಜಿನ ಮಲ್ಪುನು ಒಂದು ಲೆಕ್ಕ ಪಾಡಾರ್ ದಾದ ಮಲ್ಪುವೆರ್ ಅಂದ್ ತೂಲೆ. ಎನ್ನ ಪುಂಡಿ ಮಲ್ತ್ ದೀಕ ನಮ ತುತ್ತು ಮಲ್ಲ ಪುಂಡಿ ಮಲ್ತ್ ದೀಕ ತೂಲೆ. ಪಲಕಾಯ್ದ ಗಟ್ಟಿಡ್ಲ ಎಂಚಿನಲ ಮಲ್ಪರೆ ಆಪುಂಡು, ದೋಸೆ ಎಲ್ಲ ನೆಟ್ ಮಲ್ಪರೆ ಆಪುಂಡು. ಒಂದು ಮಸ್ತ್ ಸಣ್ಣ ಕಡೆ ವಚ್ಚಿ ಫ್ರೆಂಡ್ಸ್, ಗರಿ ಗರಿ ಕಡೆಂಡ ಯಾವು ಅಂತೆ ಮಸ್ತ್ ಮೈತ ಲೆಕ್ಕ ಆವೊಡು ದಾಲ ಇಜ್ಜಿ, ಗರಿ ಗರಿ ಕಡೆಂಡ ಆಂಡ್. ಕೈಕ್ ದಾಲ ಅಂಟುಜಿ ಅಂಚ ಗಟ್ಟಿ ಆತುಂಡು. ಬೊಕ್ಕ ಒಂಜಿ ರೇಸಂದಾರಿ ಪಾಡ್ಲೆ, ರೇಸಂದ ಬೊಲ್ಲಂತ ಆತು ಕುಡ ಒಂಜಿ ಕಟ್ ಒಂಜಿನ ಕಟ್ಟ ಸಾಂಬ ಕಟ್ ಸಾಂಬಾರ್ ಅರಿ ಒಂಜಿ ಇಂಗ್ ಬರ್ಪುನೆ ಇಜ್ಜಿ ಫ್ರೆಂಡ್ಸ್. ಅವು ಅರಿ ಪಾಡ್ಲೆ, ಅವು ಸೋಕು ನಮಕ್ ಗಟ್ಟಿ ಆಪುಂಡು ಅಂಚ ಅವು ಗಟ್ಟಿ ಆತು. ಅಂಚ ಅರಿ ಇಂದು ಪಚ್ಚಿರ್ ಪಾಡ್ದು ತಾರಾಯಿ ಪೂರ ಪಾಡ್ದಾನಗ ಸೋಕು ಆಪುಂಡು. ಐಕ್ ಅವು ಅರಿ ಪಾಡಿ ಎಡ್ಡೆ ಆಂಡ್. ಉಂದು ಪುಂಡಿ ಆಂಡ ಗಟ್ಟಿ ಪೂರ ಎಡ್ಡೆ ಆಪುಜಿ, ಉಂದು ಪುಂಡಿ ಆಂಡ ಜೋಕುಲ ಶೋಕು ತಿನ್ಪೆರ್. ಸೋಕು ಮಲ್ತ್ ಪುಂಡಿ ಮಲ್ತುದು ಬಿಯರ್ ತಿಂಡ ಬಾ ಐಸ್ ಐಸ್ ಉಂಡು ಮಾತ್ರ ಸೋಕು ಆಪುಂಡು ದಾಲ ಆಪುಜಿ, ಐಸ್ ಐಸ್ ಇತ್ತುಂಡಲ. ತೂಲೆ ಪುಂಡಿ ಪೂರ ಮಲ್ತ್ ದೀಯೆ ಬೇಯ್ನಾಗ ತೂಲೆ ಒಂಜೆರ್ದ್ ಒಂಜೆಕ್ ಪತ್ತುಜಿ ದಾಯೆ ಪಂಡ ಯಾನ್ ಒರ ಮಲ್ತುದೆ ಸೋಕು ಪಂಡ ನೆಟೆ ಸಿಕ್ಕೆ ಪಾರೆ ದೀನಿ ಯಾನ್ ಒಂಜೆರ್ದ್ ಒಂಜೆಕ್ ಪತ್ತನ್ ಲೆಕ್ಕ ಅಂಡ ಅಂಡ ಆತೆ. ಶೋಕು ಎಲ್ಯ ಪುಂಡಿ ಆದ್ ನೈಸ್ ಮಲ್ಪರೆ ಆಪುಜಿ ನಮಕ್ ದಾಯೆ ಪಂಡ ಒಂಥರ ತೆಲ್ಪು ತೆಲ್ಪು ಆಪುಂಡು ಏತ್ ಪಂಡಲ ಬಂದ ಗಟ್ಟಿ ಬಂದ ಆಪುಜಿ ಪಚ್ಚಿರ್ ಪಾಡ್ನೆರ್ದಾದ್ರ ನೀರು ದಾಲ ಮೈತಿಜಿ ಯಾನ್. ಆಂಡ ಶೋಕು ಆಪುಂಡು ತಿನರೆ ಬಾರಿ ಟೇಸ್ಟಿ ಆಪುಂಡು ನಮ ಉಂದು ಈ ಇರೆಟ್ ಪೂರ ಬೇಯಾರ್ ದೀಂಡ ಏತ್ ಪಂಡಲ ಐರ್ದಲ ಉಂದು ಶೋಕು ಆಪುಂಡು. ಮುಚ್ಚಿಗ ನನ ಬೇಯ್ತೀನಿ ತೂಲೆ, ನಿಕುಲು ಒರ ಟ್ರೈ ಮಲ್ತ್ ತೂಲೆ ಫ್ರೆಂಡ್ಸ್, ಮಸ್ತ್ ಸೋಕು ಆಪುಂಡು. ಒರ ಟ್ರೈ ಮಲ್ತ್ ತೂಲೆ ಮಸ್ತ್ ಪಂಡ ಮಸ್ತ್ ಸೋಕು ಆಪುಂಡು. ಬೊಕ್ಕಲ ನಮ ಈ ಏಲಕ್ಕಿ ಪಾಡ್ದಿನೆರ್ದಾದ್ರ ಮಸ್ತ್ ಘಮ ಪನ್ಪುಂಡು. ಈ ಪಚ್ಚಿರ್ದ ಪೆಲಕಾಯ್ದ ಅವು ಪಚ್ಚಿರ್ ಪೆಲಕಾಯಿ ಉಂಡು ತೂಲೆ ಐತಲ ತಾರಾಯಿ ಏಲಕ್ಕಿ ಪೂರ ಪಾಡ್ದ್ ಕಮ್ಮೆನ ಆರ್ಪುಂಡು ಮಸ್ತ್ ಸೋಕು ತಿನ್ಕ ತಿನ್ಕ ಅಂದ್ ಆಪುಂಡು. ಅಂಚಾದ್ ಉಪ್ಪುನಗ ಬೆಯ್ಯಾಡ್ ಬೆಯ್ತಿನಿ ತೂಕ ಇಂಜಿನ ಪೂರ ಆಪುಂಡು ಒಂದು ಎಂಚ ನಮ ಸೂಪರ್ ಆತೆ ಅಡಿಗೆ ಮಲ್ಪುನೇಟ್ ಒಂಜಿ ಒವ್ಲ ಅಂಚೆನೆ ಒಂಜಿ ಫಸ್ಟ್ ಟೈಮ್ ಬೇತೆ ಬೇತೆ ನಮೂನೆಡ್ ಎಂಚಿನ ಆಂಡಲ ಮಲ್ಪೊಡು ತಿನ್ಪುನ ಪೂರ ಅಂಚ ಐಕೋಸ್ಕರ ತೂಕ ನಮ ಎಂಚಿನ ಆಪುಂಡು ಅಂದ್ ತೂಕ ಬೆಯ್ಯಾಡು ಐಕಲ. ಇತ್ತೆ ಒಂಜಿ ವೀಡಿಯೋಡು ಕುಲೊಂದುಪ್ಪುನಗ ಒಂಜಿ ವೀಡಿಯೋ ತೂಯೆ, ಐಟ್ ರೀಲ್ಸ್ ತೂಯಿನಿ ಯಾನ್. ರೀಲ್ಸ್ಡ್ ಕನ್ನಡೊಡು ಎಂಕ್ ಎನ್ನ ಬೊಡೆದಿ ಪಂಡ ಬಾರಿ ಇಷ್ಟ ಅಂದ್ ಪನೊಂದುಲ್ಲೆ. ನನಗೆ ನನ್ನ ಹೆಂಡತಿ ಅಂದರೆ ತುಂಬ ಇಷ್ಟ. ಆಲ್ ಬರೊಡ ದುಂಬು ಏರೇನು ಇಷ್ಟ ಮಲ್ಪುವೆನ ಮಲ್ದೆನ ಇಜ್ಜ ಅವು ಗೊತ್ತುಜ್ಜಿ. ಆಂಡ ಆಲ್ ಬತ್ತಿ ಬೊಕ್ಕ ಎಂಕ್ ಆಲೇ ಪೂರ ಆಲ್ ಪಂಡ ಆಂಡ್ ಆಲೇ ಮಾತಲ ಯಾನ್ ಸೈನೆಟ್ಟಲ ಅಲ್ಡನೆ ಪ್ರೀತಿ ಬೊಕ್ಕ ಏರೆಡಲ ಎಂಕ್ ಪ್ರೀತಿ ಇಜ್ಜಿ ಪನೊಂದುಲ್ಲೆ. ಓಡೆ ಮುಟ್ಟ ಕಾಲಂದ್ ಪಂಡ ಎಂಕ್ ಆಪುಂಡು ಅಪ್ಪೆಡ್ದ್ ಮಿತ್ತ್ ಏರ್ಲ ಇಜ್ಜಿಂದ್ ಆಪುಂಡು. ಅಪ್ಪೆನೇ ಎಂಕ್ ಪೂರ ಅಂದ್ ಪಂತುಂಡ ಎಂಕ್ ಬಾರಿ ಖುಷಿ ಆತು. ದಾಯೆ ಪಂಡ ಅಪ್ಪೆಡ್ದ್ ಬೊಕ್ಕ ಬೊಡೆದಿ ಏಪಲ ಅಪ್ಪೆ ಅಮ್ಮರ್ದ್ ಬೊಕ್ಕ ಅಪ್ಪೆ ಅಮ್ಮೆ ಬೊಕ್ಕ ಒಡ ಹುಟ್ಟಿನಕುಲು ಪಂಡ ಮೆಗ್ಗಿ ಮೆಗ್ದಿ ಪಲ್ಲಿ ಮೆಗ್ಗಿ ಅಣ್ಣೆ ಆವಡ್ ಅಕ್ಲೆನ್ ಬೋಂಡ ಬರಿಕ್ ದಿಂಡಲ ಮಲ್ಲೆಜ್ಜಿ. ಆಂಡ ಅಪ್ಪೆ ಅಮ್ಮರ್ದ್ ಮಿತ್ತ್ ಏರ್ಲ ಅತ್ತ್ ಆಪುಂಡು ಎಂಕ್ ದುಂಬು ಅಪ್ಪೆ ಐರ್ದೊಕ್ಕ ಅಮ್ಮೆಂದ್ ಆಪುಂಡು. ದಾಯೆ ಪಂಡ ಒರ್ಂಬ ತಿಂಗೊಲು ಏತ್ ಬಂಗೋಡು ಒಂಜಿ ಪೆದ್ದ್ ಬಾಲೆನ್ ಒಂಜಿ ಮಲ್ಲೆ ಮಲ್ಪೊಡ್ಡ ಒರ್ಂಬ ಬೊಕ್ಕಲ ಒಂಜಿ 12 10 ವರ್ಷ ಮುಟ್ಟ ಕಣ್ಣುಗ್ ಎಣ್ಣೆ ಮೈತುದು ಬಾಲೆನ್ ಸಾಂಕುವೊಲು ಅವು ಅಪ್ಪೆ ಅಪ್ಪೆರ್ದ್ ಮಿತ್ತ್ ದಾಲ ಇಜ್ಜಿ ಇಂದ್ ಅಪ್ಪೆನೆ ದುಂಬು ಬೊಕ್ಕ ಬೊಡೆದ್ದಿ ಆಯನ ಬೊಡೆದ್ದಿ ಜೋಕುಲು ಪೂರ ಬೊಕ್ಕ ಅಂದ್ ಆಪುಂಡು ಎಂಕ್ ಎನ್ನ ಅನಿಸಿಕೆ ಅಂಚ. ಬೊಕ್ಕ ಉಂದು ಎಂಕ್ ಎನ್ನಂದತ್ತ್ ಮಾತೆರೆಗ್ಲ ಆಂಜೋಕ್ಲೆ ಪನ್ಪುನಿ ಯಾನ್ ಅಪ್ಪೆರ್ದ್ ಮಿತ್ತ್ ಬಂದ್ ಇಜ್ಜಿ ಉಪ್ಪುರ್ದ್ ಮಿತ್ತ್ ರುಚಿ ಇಜ್ಜಿ ಇಂದ್ ಪನ್ಪೆರ್ ಅತ್ತೆ ಅಂಚ ಅಪ್ಪೆರ್ದ್ ಮಿತ್ತ್ ದಾಲ ಇಜ್ಜಿ ಇಂದ್ ಯಾನ್ ಪನೊಂದುಲ್ಲೆ ಎಂಕ್ ತೆರಿನ ಮಟ್ಟ್ಗ್ ಯಾನ್ ಪನೊಂದುಲ್ಲೆ ಬೊಕ್ಕ ಗೊತ್ತುಜ್ಜಿ ಎಂಕ್. ಅವು ಸೋಕಿ ನಮನ ಅವು ಪಂಡ ನೈಸ್ದ ಲೆಕ್ಕ ಪುಂಡಿ ಆಪುಜಿ ಒಂಥರ ಅಂಚ ಒಂಥರ ದೊರಗ್ ದೊರಗ್ದ ಲೆಕ್ಕ ಆಪುಂಡು ಏತ್ ಪಂಡಲ. ಇತ್ತೆ ಉಂತುಲೆ ಒಂಚೂರು ಚೌಲಿ ಆಡ್ ಬೊಕ್ಕ ಯಾನ್ ಐನ್ ದೆತ್ತ್ ತೋಜ್ಪಾವೆ ನಿಕ್ಲೆಗ್. ಶೋಕ್ ಆತುಂಡು ಮಸ್ತ್ ಟೇಸ್ಟಿ ಆತುಂಡು ತೂಲೆ ಮಸ್ತ್ ಟೇಸ್ಟಿ ಆತುಂಡು ಟ್ರೈ ಮಲ್ತ್ ತೂಲೆ ನಿಕುಲ್ಲ. ಬೇಯೋಂದು ಬತ್ತುಂಡು ಬೇಯ್ತುಂಡು ತೂಲೆ ಫ್ರೆಂಡ್ಸ್ ಒಂತೆ ಚೌಲಿ ಆಂಡ್ ಚೌಲಿ ಅಕ್ಕ ಇಂಚ ಲಕ್ಕಾವೊಡು ಒಂಚೂರು ಬಂಗ ಆಪುಂಡು ಲಕ್ಕಾರೆ ತೂಲೆ. ಪೆಲಕ್ಕಾಯಿದ ಪುಂಡಿ ರೆಡಿ ಆಂಡ್. ಓ ಆವು ಬರ್ಬುಲ ಎಲ್ಲ ಬರ್ಪಾರತ್ತ ಎಲ್ಲ ಎಲ್ಲ ಸರಿ ಸರಿ ತೂಲೆ ಆವು ಆವು ಆವು. ಪೆಲಕ್ಕಾಯಿದ ಪುಂಡಿ ರೆಡಿ ಆಂಡ್. ತೂಲೆ ಎಂಚ ಆತುಂಡು ಪಂಡ ಮಸ್ತ್ ಸೋಕು ಆತುಂಡು ಬಾರಿ ಸೋಕು ಆಪುಂಡು. ಎಂಕಲ್ನ ಇಲ್ಲಡೆ ನಮನ ಇಲ್ಲಡೆ ಎಂಕಲ್ನ ಅಂದ್ ಎಂಕ್ ಬರ್ಪುಜಿ ನಮ್ಮಂದೆ ಬರ್ಪುನು. ಯಾನ್ ಮುರಾನಿ ಒಂಜಿ ಹುಷಾರಿಜ್ಜಂದೆ ಬೋರಿ ಬೊಕ್ಕ ಪಜಿರ್ ಕೆತ್ತರ ಆಪುಜಿ ಅಂಚ ಒಂಜಿ ಅಜ್ಜೆರ್ ಬರ್ಪೆರ್ ಬೊರ್ಬುಲು ಪಜಿರ್ ಕೆತ್ತು ಕೊರ್ದು ಪೋಪೆರ್ ಅಂಚ ಪೋನಾಗ ಬರ್ಪೆ ಪಂಡೆರ್ ಐಕ್ ಆವು ಪಂಡಿನಿ ಅಂಚಂದೆ ತೂಲೆ ಬಲ್ಲೆ ನಮ ಎಂಚ ಉಂಡು ತೂಕ ಬಲ್ಲೆ. ಭಾರಿ ಶೋಕು ಆತುಂಡು ಫ್ರೆಂಡ್ಸ್ ಟೇಸ್ಟಿ ಆತುಂಡು. ಪೊತ್ತುಂಡು ಮಾತ್ರ ಭಾರಿ ಟೇಸ್ಟಿ ಆತುಂಡು ಮಸ್ತ್ ಟೇಸ್ಟಿ ಆತುಂಡು. ನಿಕ್ಲೆ ಕೈಕ್ ಪತ್ತುನುಂದಾಂಡ ಪುಂಡಿ ಮಲ್ಪುನ ಕೈಕ್ ಒಂಚೂರು ಪತ್ತುನ್ ಕೈಕ್ ಪತ್ತುಂಡ ತಾರೆದೆಣ್ಣೆ ತೊಡೆತುದು ಮಲ್ಪುಲೆ ಮಾತ್ರ ದಾಲನೆಕ್ ಎಣ್ಣೆ ಪೂರ ದಾಲ ತೊಡೆತೀಜಿ ಕೈಕ್ ಒಂಚೂರು ತಾರೆದೆಣ್ಣೆ ಪಾಡ್ದು ಪುಂಡಿ ಮಲ್ತುಂಡಾಂಡ್ ಮಸ್ತ್ ಏಲಕ್ಕಿದಲ ಬೊಕ್ಕ ಈ ತಾರಾಯಿ ಪೂರ ಪಾಡ್ದು ಭಾರಿ ಟೇಸ್ಟ್ ಉಂಡು ಮಸ್ತ್ ಟೇಸ್ಟಿ ಆತುಂಡು. ಭಾರಿ ಸೋಕು ಆಪುಂಡು ಬಂದ ಮಾಚಾರ ಆಪುಂಡು ಅಂದ್ ತೂಲೆ. ಕೆಲವುದಕ್ಲು ಈ ತೊಂದರೆ ತಾರಟ್ ಅವುಲು ಆಪುಂಡು ತೊಂದರೆ ತಾರಟ್ ಒಂಜಿ ಕುಂಟು ಪಾಡ್ದು ಎಡ್ಡೆ ಬೊಲ್ದು ಕುಂಟು ಕಾಟನ್ ಕುಂಟು ಪಾಡ್ದು ಬೊಲ್ದುಲ ಆಪುಂಡು ಅಂದ್ ಬೊಲ್ದೆ ಪಾಡ್ಗ ಬೊಲ್ದು ಇಜ್ಜಿಂಡ ಕಲ್ಲರ್ ಬತ್ತುಂಡು ಬೊಲ್ದು ಕುಂಟು ಪಾಡ್ದು ತೊಂದರೆ ದಾರಟ್ ದೀಂಡಲ ಐತ ಅಟ್ಟಿ ದೀದ್ ಐಟ್ ದೀಂಡಲ ಒಂತೆ ಗಟ್ಟಿ ಆಪುಂಡು ನಿಕ್ಲೆ ಫ್ರಿಜ್ಜ್ ಪೂರ ಇಜ್ಜಿಂಡ ಅಂಚ ಮಲ್ಪುಲೆ ಗಟ್ಟಿ ಆಪುಂಡು ಇಜ್ಜಿಂಡ ಫ್ರಿಜ್ಡ್ ದೀಪುನ ನಿಕ್ಲೆ ಕೆಲವುದಕ್ಲೆ ಇಷ್ಟ ಆಯಿಜಿಂಡ ಅಂಚ ದೀದ್ ಬಂದ ಮಾಜಾಲೆ ಅಂಚ. ಭಾರಿ ಸೋಕು ಆಪುಂಡು ನೆಕ್ಕ್ ಚಟ್ನಿ ಆವೊಡು ಇಜ್ಜಿಂಡ ಮೀನ್ದ ಆಜ್ ಪೂರ ಇತ್ತುಂಡಲ ಸೋಕು ಆಪುಂಡು ಮಸ್ತ್. ಬೋಂಡ ಒಂತೆ ಬೆಲ್ಲ ಪಾಡ್ಲೆ ಯಾನ್ ಬೆಲ್ಲ ಪಾಡ್ದಿಜ್ಜಿ ಭಾರಿ ಸೋಕು ಆಪುಂಡು ಮಸ್ತ್ ಸೋಕು ಆಪುಂಡು ಟ್ರೈ ಮಲ್ಪುಲೆ ಭಾರಿ ಸೋಕು ಆಪುಂಡು. ಖಂಡಿತ ನಿಕುಲು ಮಲ್ತಡ ನಿಕ್ಲೆ ಇಷ್ಟ ಆಪುಂಡು. ಒಂತೆತ ಮಲ್ತ್ ತೂಲೆ ಒಂಜಿ ಅರ್ಧ ಪಾವು ರಡ್ಡ್ ಪಾವು ಮೂಜಿ ಪಾವು ಪಾಡ್ದು ಯಾನ್ ಮೂಜೇ ಪಾವುದ ಮಲ್ತಿನಿ ಮಸ್ತ್ ಸೋಕು ಆಪುಂಡು. ಪುಂಡಿ ಕರೆಕ್ಟ್ ನೈಸ್ ಆಪುಜಿ ಇಂಚ ಇತ್ತುಂಡಲ ಮಲ್ಲೆಜ್ಜಿ ಈತ್ ನೈಸ್ ಇತ್ತು ಈತ್ ಇಂಚ ಇತ್ತುಂಡಲ ಮಲ್ಲೆಜ್ಜಿ ಅಂಚ ನಮ ಮಾತಲ ಒಂಜೇ ಲೆಕ್ಕ ಆಪುಜಿ ಆಂಡ ತಿಂಡ್ರೆ ಮಸ್ತ್ ಟೇಸ್ಟಿ ಆಪುಂಡು. ನಮ ಇರೆಟ್ ಮರ್ತಿಂಡ ತೆಕ್ಕಿದ ಇರೆಟ್ ಪೂರ ಮರ್ತಿಂಡ ಒಂತೆ ಇರೆಕ್ ಪೂರ ಒಯ್ತೊಂಡು ಉಂದು ಫುಲ್ಲು ಟೇಸ್ಟಿ ನಮಕ್ಕೆ ತಿನರೆ ಆಪುಂಡು ಅಂಚ. ಮಸ್ತ್ ಸೋಕು ಆಪುಂಡು, ಸೋಕು ಬೇಯ್ದುಂಡು. ಭಾರಿ ಸೋಕು ಆತುಂಡು. ವಾ ಸೂಪರ್ ಆತುಂಡು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆಗ್ ಮಸ್ತ್ ಇಷ್ಟ ಆದಿಪ್ಪುಂದೆನ್ನುವೆ. ವಿಡಿಯೋ ಮಸ್ತ್ ಇಷ್ಟ ಆಂಡ ಒಂದು ಸಬ್ಸ್ಕ್ರೈಬ್ ಮಲ್ತುದು ಮಲ್ಪುಲೆ ಬೊಕ್ಕ ಲೈಕ್ ಕೂಡ ಕೊರ್ಲೆ. ಲೈಕ್ ಕಮ್ಮಿ ಆಪುಂಡು ಫ್ರೆಂಡ್ಸ್, ಪ್ಲೀಸ್ ಎಂಕ್ ಲೈಕ್ ಕೊರ್ಲೆ ಮಸ್ತ್. ಬೊಕ್ಕ ಕಮೆಂಟ್ ಕೂಡ ಪಾಡ್ಲೆ. ಅವೆ ಕೋರಿ ಸುಕ್ಕೋದ ಅಂದು ಕೋರಿ ಗಸಿಕೊಂಜಿ ಕಮೆಂಟ್ ಬೈದುಂಡು, ರಡ್ಡ್ ಕಮೆಂಟ್ ಬೈದುಂಡು. ಬೇಜಾರ್ದಲ್ಲ ಆಯಿಜಿ ಆಂಡ ನೀರು ಸಾರು ಪಂಡಿನ ಒಂಚೂರು ಬೇಜಾರಾಂಡ್. ನೀರು ಸಾರು ಯಾನ್ ಓಲ ಮಲ್ಪುಜಿ, ಅವು ಗಸಿ ಮಲ್ದನು ಒಂಚೂರು ಬಾರಿ ಮಿಸ್ಟೇಕ್. ಅವು ಎಂಜಿನ ಗೊತ್ತುಂಡೆ, ಒಂಜಿ ವೀಡಿಯೋನು ಒಂಜಿ ವೀಡಿಯೋ ಪಾಡ್ದು ಐಕ್ ಪುದರ್ ಪಾಡ್ಯೆ, ಅವು ಬೊಕ್ಕೊಂಜಿ ವೀಡಿಯೋ ಐನ್ ರಪ್ಪ ಡಿಲೀಟ್ ಮಲ್ತೆ ಯಾನ್. ಬೊಕ್ಕ ನೆನ್ನುಲ ಕೂಡ ಹೊರ ದೆಪ್ಪುನ ಪಾಡ್ನ ಪಂಡದು ಎಂಕ್ ಪಂಡ ಐಟೆ ಬರೆದು ಪಾಡ್ರೆ ಆಪುಜಿ, ಕೂಡ ಐನ್ ಡಿಲೀಟ್ ಮಲ್ತದೆ ಕೂಡ ಬರೆದು ಪಾಡೋಡು ಆಪುಂಡು ಎಂಕ್. ಅಂಚ ಒಂತೆ ಬಂಗ ಆಪುಂಡು. ಐಕ್ ಸಲಾದ್ ಯಾನ್ ನನ ಇಪ್ಪಾಡು ಪಂಡದು ಬುಡ್ದು ಬುಡಿಯೆ, ತೂಕ ಎಂಚಿನ ಆಪುಂಡು ಇಪ್ಪಾಡು ಅಂದ್. ಒಂಚೂರು ಮಿಸ್ಟೇಕ್ ಆತುಂಡು, ಸಾರಿ. ಅಂಚೆನೆ ನಮನ ಮಾತೆರೆನ್ಲ ಆ ದೈವ ದೇವೆರ್ ಪೂರ ಕಾಪಾಡಡುಂದು ಕೇನೊಂದುಲ್ಲೆ. ಆರೋಗ್ಯ ಭಾಗ್ಯ ನೆಮ್ಮದಿ ಫಸ್ಟ್, ನಮಕ್ ನೆಮ್ಮದಿ ಮುಕ್ಕ ಮುಖ್ಯ. ಎಂಚಿನ ಬೇನೆ ಬೇಜಾರು ಇತ್ತುಂಡಲ ಕಾಸು ಇಜ್ಜಿಂದು ಒರಿ ಮಂಡೆ ಬೆಚ್ಚ ಮಲ್ಪುನು, ಕಾಸು ಇತ್ತಿನಕ್ಲೆ ಎಂಕಲ್ನ ಕಾಸು ಓಲು ದೀಪುನು ಉಂದು ಒಂಜಿ ಮಂಡೆ ಬೆಚ್ಚ ಅಂದು ಪೂರ ಇಪ್ಪುಂಡು. ಆಂಡ ಕಾಸು ಇಜ್ಜಂದಿನಕ್ಲೆಗ್ ಏರ್ಲ ಕೊರ್ಪುಜೆರ್, ಒಂಚೂರು ಕಾಸು ಇಜ್ಜಂದಿನಕ್ಲೆಗ್ ಒಂಚೂರು ಎಲ್ಪ್ ಆಕ ಪಂಡುದು ಏರ್ಲ ಕೊರ್ಪುಜೆರ್. ಅಂಚನೆ ಪನ್ಪೆರ್ ನಮ್ಮ ತರೆಕ್ ನಮ್ಮ ಕೈಯಿಂದ. ಅಂಚ ನಮನ ಮಾತ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ಆ ದೈವ ದೇವೆರ್ ಕಾಪಾಡಡುಂದು ಕೇನೊಂದುಲ್ಲೆ. ಬಾಯ್ ಫ್ರೆಂಡ್ಸ್, ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುಗ. ಬಾಯ್.